ಒಂದಿನ ಡಾಡ ಮೇರು ಮೆರ್ನ ಫೈವ್ ಸ್ಟಾರ್ ಹೋಟೆಲ್ ಇತ್ತು ಡೆಲ್ಲಿಡ್ ಅವಿನ ಮಾರ್ದಿತ್ತ ಒಂದಿಲ್ಲ ಕಟ್ಟ. ಸೊ ಯಾನು ಬಕ್ಕೆನ ಫ್ಯಾಮಿಲಿ ಇಂಟ್ರೊಡಕ್ಷನ್ ಮಲ್ಪ ಅದ ಮುಟ್ಟ take small break. Okay. Ready, 3, 2, 1, sir ಬಳೆ. ಹಾಂ, ರೆಡಿ ಆಗಿದೆ. ಮುಂದೆ ಒಂದು ಮುಂದೆ ಈಜಿ ಈಜಿ ಕಟ್ಟಿ ಕಟ್ಟಿ ಮುಂದೆ ಒಂದು ಅರಿ. ದಾದ ಗೊತ್ತ. ಒಬ್ರು ಜವಳಿ ಕುಲ್ದೇ ಇರ್ಲಿ ಪಾರ ಅಂತ ಹೇಳಿ. ಮಾರ್ನಿಂಗ್ ಬೇಗ ಶಿಫ್ಟ್ ಇದ್ದಿ. ಬೇರೆ ಬೇರೆ ಅಂತಂದೆ ಅವೇನು ಹಾಬಿ ಅದ. ವಯಸ್ಸು ಇಂಚಿನ ಸೇರ್ತಕ ನಾವು ಹಾ ಹೇಳ್ಕೊಂಡೆ ಜೀಜು. Oh, thank you so much. ಇಂಚಿನ ಮುನ್ನ ಮುಂదు ಪಾಡು. ಕಡ್ಡಿ ಆ ಪಾದ. ಇಪ್ಪಡು ಚಾಡ್ತಾರೆ ಪೋರ್ ಚಿಪ್ಪಡು. ನೀ ಫೋಟೋಗ್ರಾಫ್ ಆ ಬೊಗ್ಗಿ. ಲಕ್ಕು ಮುನ್ನ. ಏನು ಯಾಕೆ ಪಾಡು they ಇಲ್ಲಿ ಪೂರ್ಣ ಬರುತ್ತಾ ಗೊತ್ತಿಲ್ಲ ಲಾಸ್ಟ್. ಮುನ್ನ. ಶೋಕ್ ಅಂತಿಲ್ಲ ಅಲ್ಲ ರೇ ಶ್ರದ್ಧಾ ಎಲ್ಲ ಮಕ್ಕಳದ್ದು. ಭಾಷೆ ಏನ್ ಸೌಂಡ್ ಉಂಡು ಬರ್ತದೆ? So this is my small brother, last one brother. This is my ಬರೆ ಪೆ ಪಾಪ. ಅಂಚಿನ ಬ್ರದರ್ ಬಾಯಿ ಬತ್ತಲ್ಲಿ ಯೂಸ್ ಮಲ್ಪುಜೆ ಆಯ್ ಕಿಚ್ಚ ಸುದೀಪ್ ಮೇಕಲ್ಲ ಆಯ್ ಅಲ್ವೇ ಅಲ್ಲ ರಾಬಿಟ್ ಕೂಡಿ. This is ಹಾ ಒಂಟೆ ಒಂಟೆ ಕೂಲಿ ತೂಲ ಗೊತ್ತ ರಾಬಿಟ್ ಬಂತ ಕೂಲಿ ಹುಚ್ಚಡ ಗೊತ್ತ ಒಂಟೆ. ಸೊ this ಬೊಕ್ಕ ಇಂಕಲ ಸ್ಮಾಲ್ ಎಲಿಫೆಂಟ್ ಉಂಟು ಎಂಬಕ್ಕದ ನನಗೆ ಪಂಡು ಲಕ್ಕ ಫೋನ್ ಮಾಡ್ತಾರೆ ಅದೇ ರೋಹಿಗ್. ಒಂದು ಬೇರೆ ಇಂಟ್ರೊಡ್ಯೂಸ್ ಮಾಡು. ಒಂದು ಎನ್ನ ಜಿಜ್ಜು ಜುಜ್ಜು ಆ ಜುಜ್ಜು ಆದಿತ್ತೆ ಎಂಕಲ್ತ ಜೀಜು ಮಲ್ದ ದಾತಿ ಕಾಲ. ಎಂಕ? ನೆಕ್ಕ. ಸೊ ಒಂದೆನ್ನ ಅಕ್ಕನ ಕಂಡ ಅಲ್ಲಿ ಗೌಡಿ ತೇಟ ಪಿತರ ಆಲ್ ಸ್ಮಾಲ್ ಬಿಗ್ ಎಲಿಫೆಂಟ್ ಸಿದ್ದಿನ ಅಕ್ಕ ಬಕ್ಕ ವಿಡಿಯೋ. ಹಾ. ಸೊ ಏನ ಇಂಟ್ರೆಸ್ಟ್ ವಿಡಿಯೋ ಅಂತ ಬಕ್ಕ ಹಾ. ಆಕ್ಟಿವ್ ಆಗು. No, ಪಾತ್ರ. Why? ಅಂತ ಆಗ ಕಾರ್ ನಂಚಿರ್ಕಂತ ಒಂದು ದಾದ ಶೋಕ್ ಶೋಕ್ ಅಂತ home to get out from my house ಹೊರತೋದಿಂದಲೇ ಓ ಏನ್ ಚೈ ಏನ ಬಂಗ್ ತಾಳಿ ತಾಳಿ ಪನ್ಯಾನ ಹೋಮ್ ಟೂರ್ ಮಣ್ಣು ಟೂರ್. ಮಲ್ಪುಡ್ ಪೋ. Hey guys, welcome back to our new vlog. This is my house. This is my house. Come on. So this is ಮುಂದಿನ ಪ್ರೋನಿ ಜಾಬ್ ಒಂದಿನ ಅಜ್ಜಿ ತುಳುಟ್ ಪಾಡ್, ತುಳುಟ್ ಪಾಡ್. ಹಾ. ಸೊ ಒಂದಿನ ಅಜ್ಜಿಯರು ಪುರಾತನ ಕಾಲಡಿ ಪಂಗ ಗಂಟ ಹಾಕುತ್ತೆ ಶಿಕಾರಿಗೆ ಅಲ್ಪ ಒಂಜಿ ಮಂಡೆ ಕಾಕದ ಕಂದೆ ಒಂದಕ್ಕೆ ಲೈಟಿಂಗ್ ಯಾನೆ ಬಂದಿನ ಬಕ್ಕೊಂದಿನ ಪಪ್ಪ ಬರುತ್ತಿದ್ದು soap. The future is bright. ಮೂಲ ಹ್ಯಾಪಿ ಡೇ ಇತ್ತು ಎನ್ನ ಅಮ್ಮ ಬೆಚ್ಚಾದೆ ಹ್ಯಾಪಿ ಡೇ ಎಂದಿತ್ತು ಮಾಡಾಡಿ. ಸೊ ಬಕ್ಕ ಒಂದು ನಮ್ಮ ಮನೆಗಳು ಕಾಂತಾರ ಮೂವಿ ತೂತಿತ್ತಾಡ ಗೊತ್ತಾವು. So, ಒಂದೇ ದೇವರು ಏ ಕಲುವ ದೂರ ಬರ್ತಿದ್ವಿ ಒಂದೊಂದು ಬಲ್ಪ್ ಕಾಮನ್ ಗೈಸ್. ಸೊ ಒಂದನ್ನ ಅಜ್ಜರ ಕೋಲಿಂದ ಕುರ್ಚಿ ಆರ ಕುಂತು ಕೂತು ಅಡಿಗ. ಸೊ ಅಂಚ ಪಕ್ಕ ಬಲ್ಲಿ ಉಳ್ಳ ಬಲ್ಲಿ. ಸೊ ಕುಡಂಜುಂಡು ಮುಲ್ ದೇವೆರು ಒಂದು ಮಾಯಿಂದಲ ದೇವೆರು ಪಂದೆ. ಸೊ ಮುಲ್ಪ ಯಾನ್ ಕರೆಕ್ಟ್ ಹೋಮ್ ಟೂರ್ ಮಲ್ತೊಂದು ಜೀವಂತ ಮಲ್ತೊಂದಲ್ಲ ಬಕ್ಕ ಬಲೆ. ಇಂಚೆ ಎದುರು ಬರ್ತಿಂದ ಫ್ಯಾನ್ ತಿರ್ಗೊಂದು ಮಿತ್ರ ಅವು ತಿರ್ದು ಜೀಚಿ ಲೇಪುನು. ಬಕ್ಕ ಒಂದು ಕೊಡಂಜಿ ದೇವೆರು ಎಂಕ ಪುದರ್ ಸತ್ಯದ ಸತ್ಯದ ತಂದೆ ಒಂದು ಒಂದಿಲ್ಲದ ಗುರ್ಕಾರ ನಗು. ಅಂದ್ ಪಂಡ್ರೆ ದರ್ತ್ ಬಾಡಿಗೆ ಉಲಾಯ್ದಕುಲು. ಸೊ ಒಂದಿಲ್ಲ the queen of this house, Bhagirathi, Bhagi Pujarthi, Mrs Shankar Pujari ಅವರು. ಆ್ಯಂಡ್ ಒಂದಿನ ಪಪ್ಪಮ್ಮ, ಒಂದಿನ ದೊಡ್ಡಪ್ಪ ಫಸ್ಟ್ the. And ಒಂದಿನ one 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 and only ಮಾಮಿ. ಆ್ಯಂಡ್ ಎನ್ನ ದೊಡ್ಡಮ್ಮ ಆ್ಯಂಡ್ ದೊಡ್ಡಪ್ಪ ಆ್ಯಂಡ್ ಅಗೈನ್ ದೊಡ್ಡಪ್ಪ, ದೊಡ್ಡಮ್ಮ. ಆ್ಯಂಡ್ ಒಂದು ಪೂರ ಜೋಕ್ಲಿಸ್ಟ್ ಜೋಕ್ಲಿಸ್ಟ್. ಆ್ಯಂಡ್ ಎನ್ನ ಸ್ಮಾಲ್ ಚಿಕ್ಕ ಆ್ಯಂಡ್ ಚಿಕ್ಕಮ್ಮ ಆ್ಯಂಡ್ ಏನದ ಸ್ಮಾಲ್ ಚಿಕ್ಕ ಆ್ಯಂಡ್ ಚಿಕ್ಕಮ್ಮ, ಜೀಜು ಅಕ್ಕ ಪಕ್ಕ ಪುರುಳ್ಳಿ ರೌನಿಗ್ಲಿ ಪಂಡ ಸಾಕ. ಎಂಕಲ ಮಲ್ಲ ಫ್ಯಾಮಿಲಿ ಬಕ್ಕ. ಒಂದೆಂಕಲ ಕುಟುಂಬ, ಒಂದೆನ ಅಕ್ಕ. ಸೊ ಒಂದೆನ ಕುಂಟೆ ಮೆಗ್ಗೆ, ಸ್ಮಾಲ್ ಮೆಗ್ಗೆ, ಓ ಸಾರಿ, ಸ್ಮಾಲ್ ಮೆಗ್ಗೆ ಮೂಲ ಬತ್ತು. ಒಂದೆನ ಜೀಜು ಲಕ್ಕಲ. ಸೊ ಒಂದೆನ ಕಲ್ವೆದಿ ಮೆಗ್ಗಿ, ಒಂದೆನ ಕಲ್ವೆ ಎಣ್ಣೆ ಪಕ್ಕ, ಒಂದೆನ ದೊಡಮ, ದೊಡಮ ಮಿಸ್ಸಿಂಗ್ ಆತಿರ ಆ ಮುಲ್ಲೆ. ಸೊ ಒಂದೆನ ಬೊಗ್ಗಿ ಅಕ್ಕ. ಸೊ ಒಂದೆನ ಮಾಮಿ ಆ್ಯಂಡ್ ಮಾಮು wedding at Kateel. Oh my God, ಇದೊಂದು ಗ್ರ್ಯಾಂಡ್. ಸೊ ಒಂದೆನ ಶುಂಠಿ ಆಂಟಿ ಆ್ಯಂಡ್ ಶುಂಠಿ ಚಿಕ್ಕ ಆ್ಯಂಡ್ ಆ ಮೇರ್ ಮಸ್ತ್ ಶುಂಠಿ ಅಂಕಲ್ ಫ್ಯಾಮಿಲಿ ಮಲ್ಲ ಒನ್ ಆ್ಯಂಡ್ ಬಿಗ್ಗೆಸ್ಟ್ ಶುಂಠಿ ಆಫ್ this award ಮೇರೆಗೆ ಹೋಗೋಡು ಅವ. ಅರೆ ಲೈವ್ ಅಂತ. ಸೊ ಒಂದೆನ ಒನ್ ಟೈಮ್ ಎಗ್ದಿ, his name is Shraddha Kapoor, ಕಪ್ಪಿ ಕಪೂರಿ ಕಪೂರ್ I miss Kapoor. So ಒಂದೆನ್ನ Tommy mommy. So she is very ಕ್ಯಾ beauty conscious for the photo shoot only. After that, beggar. She will look like beggar. So I will, so ಒಂದೇ comedy. Okay guys, we will ಒಂದಿನ ಡಾಡ ಮೇರು ಮೆರ್ನ ಫೈವ್ ಸ್ಟಾರ್ ಹೋಟೆಲ್ ಇತ್ತು ಡೆಲ್ಲಿಡ್. ಆಯ್ನ ಮಾರ್ದಿತ್ತ ಒಂದಿಲ್ಲ ಕಟ್ಟ. ಸೊ ಯಾನು ಬಕ್ಕೆ ಫ್ಯಾಮಿಲಿ ಇಂಟ್ರೊಡಕ್ಷನ್ ಮಲ್ಪ ಅದ ಮುಟ್ಟ. So actually my dad mom 30 years guys. ಯಾ ಮಸ್ತ್ ಇಂಗ್ಲೀಷ್ ಮೀಡಿಯಂ ಕಲ್ತ್ನೆ. ಅಂಚಿದ ಅಂಚಿದ. And actually I am English medium, but ನಾನು ತುಳು ಪಾತ್ರ ಟ್ರೈ. ಸೊ ಮೊಗಲ ಎನ್ನ ಪಪ್ಪ ಜಬ್ಬು ಜಬ್ಬುನ 30 ಇಯರ್ಸ್ ಆ್ಯನಿವರ್ಸರಿ, ಬಟ್ ಅಗುಲು ಲುಕ್ ಲೈಕ್ ಪ್ರಿಟಿ, ಬಟ್ ಆಂಡಲ ಪ್ರಾಯ ಏಜ್ಡ್ ಪೀಪಲ್. ಸೊ ಅಂಚಾದ ಮೊಗಲ 30 ಇಯರ್ಸ್ ಆ್ಯನಿವರ್ಸರಿ ಮಾಡ್ಕೊಂಡು ನಮ್ಮ ಪ್ಲ್ಯಾನ್ ಮಾಡ್ದೆ, ನಮ್ಮ ಕಸಿನ್ಸ್ ಕೂಡ ಪ್ಲ್ಯಾನ್. ಓ ಮೈ ಗಾಡ್. ಸಬೆಟ್ ಕೊಡಿ, ಸಬೆಟ್ ಕೊಡಿ, ಸಬೆಟ್ ಕೊಡಿ. ಏನ ಬೆಕ್ಕೆಲ್ಲ ಗೊತ್ತ ಬಲಗೈ ಮಾಡ್ತಾರ. ಬಿಸಿ ಹಾ. ಅದೇ ಮಾಮ, ಇಂಚಿ ಇಂಚಿ ಬನ್ನಿ. ಮಾಮನ್ ದಾದಾ ಕೊಡು. ಇಂಚಿ ಬನ್ನಿ. ದೊಡ್ಡ ಇಡ ಬನ್ನಿ ಫೋನ್ ಕೊಡು. ಇಂಚಿ. ದೊಡ್ಡ ಔಟ್ ಕೊಡು ಹುಡುಗಿ. ಮುನ್ನ ಇಂಚ ಬತ್ತೀನಿ ಆರು ಬಂಡೆ ಇದು ಉಜ್ಜಿ. She is 80 years old, ಅತ್ತೆ 90 ಇಯರ್ಸ್ ಓಲ್ಡ್. ಅಲ್ಪ ನೀರು. ಶೂಟಿಂಗ್ ಮಲ್ಪಲಕ. Behind the scenes. ಅವು ಉಂಡಿಟ್ಟುಂಡ ಎಚ್ ಡಿ. ವೈಟ್ ಒಂಜೊಂದು ಉಪ್ಪಡ್. ಏ ಲಕ್ಲೆ ಲಕ್ಲೆ ಒಂದುಲ್ಲ ಅಂದ ಅಂದುಂಡ ಒಂದುಲ್ಲ. ನಮ್ಮನ್ನು ಬರ್ಪಲ್ಲ. ಸೈಡ್ ಮಾಡಿ ಓಕೆ. ಜ್ಯೂಸ್ ಕುಡಿಯುತ್ತೆ ನೀವು. ನೀರು ನೀರು ಜಿಂಜಿ ಜೋಕುಲೆ ಗೋಯಿಲ್ ವೈಟ್ ತನಕ ಬನ್ನಿ ಗೋಯಿಲ್ ಸಂಚೆ. ಇಂಚ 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 ಪಪ್ಪು ಪಾಡ್ದ. ಮೂಲ ಇಂಚ ಇಂಚ. ಇಂಚ, ಮೂಲ ಪಿರೋಟ ರೋಲ್. ಇಂಚ ರೋಲ್, ಮೂಲ ರೋಲ್. ಮೂಲ ಗುಚ್ಚು ಗುಚ್ಚು ಗುಚ್ಚು. ನಾರ್ಮಲ್. ಗೊತ್ತಾಡ ಗೊತ್ತಾಡ. ಗೊತ್ತಾಂಡ್, ಗೊತ್ತಾಂಡ್, ಗೊತ್ತಾಂಡ್. ಮಸ್ತ್ ಶೋಕ್. ಅವು ಮಿಡಲ್ ಪಾರ್ಟಿಷನ್ ಅತ್ತೆ. ಹಾ, ಮಿಡಲ್ ಪಾರ್ಟಿಷನ್. ಯಾರು ತೂಂದಿರು. ಸರ್, ಚೂಪಿರಾ? ಯಾರು? ಸರ್, ಚೂರು ಪಿರಾ ಪಿರಾ ಬಳಿ. ಅಮ್ಮಡ. ಹಾ, ಓಕೆ ಓಕೆ ಓಕೆ. ಚಿಕ್ಕಮ್ಮ ಮಲ್ಪ್ಲಿ. ಮ್ಯಾಮ್ ರೆಡಿ ಅಂತ ರೆಡಿ ಬಳಿ ಸರ್ ರೆಡಿ ಮ್ಯಾಮ್. ಕ್ಯಾಂಡಿಂದ ಹೊಡಿಂಚ. ಅಮ್ಮ ಕ್ಯಾಶುವಲ್ ಮಾಡ್ತೀವಿ ಫೋಟೋ. ಫೋಟೋ ಅಲ್ಲ. ಬಣ್ಣಾಗ ಬಣ್ಣಾಗ ಸ್ಮೈಲ್ ಕೊರಿಯರ್ ನಾತೆ ರೆಡಿ ಆಗಿದ್ಲೆ. ಇತ್ತೇನೆ ಮತ್ತೊಂದು ಎಪ್ಲಿ. ಬಂದಾಗ ಕ್ಯಾಮರಾ ಒಂಚೂರು ತೋಚಿ ಎದುರೇ ಒಂದು ಅರೆನ್ ತುಲೆ ಕನ್ನಡ ಮೀನ ತೋಜು ಅರೆನ್ ತುಲೆ. Okay. Ready. Ready sir, ready in 3 2 1. Smile ಕೊಡ್ ಬಲಗೆ ಸರ್. ಯಸ್, ಅರೆನ್ ತುಲೆ ಅರೆನ್ ತುಲೆ ಅರೆನ್ ತುಲೆ. ಇನ್ನೇ ಇದೆ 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 ಇದೆ. ಹಾ ಓಕೆ, ಕಿರ ಮುಲ್ಪನೆ ಸ್ವಲ್ಪ. ಅಮ್ಮ ರೆಡಿ ಮತ್ತೊಂದು ಎಪ್ಲೆ. ಓಕೆ. ಫಸ್ಟ್ ನೈಟ್. ಬಲಗೆ ಸರ್, ಅರೆನ್ ತಂದು ಬಲಗೆ. ಯಸ್, ಅಂದ್ರೆ 2 1 now. Smile, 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 smile. Ah, yes. One more, one more, last one take, last one take. Ready? Ready? Camera goes, camera goes, camera goes. Ready? Ready? 3, 2, 1, now action. Smile, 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 smile. Ready? Same, go, same. ಇಲ್ಲಿ ದೇವಸ್ಥಾನ ಬೈದಿನ ಮಟ್ಟದ ಮಲ್ದೆ ಎಡಿಟ್ ಅರ್ಧ ಕರ್ಧ ಆತನು. ಅಲ್ದನಾ? ಫುಲ್ 90% ಆಯ್ತು ಖಾಲಿ. ಉಂಡಿನ ಕದಿಲ್ದ ಬೇಕಂದ್ರೆ ನಮ್ಮ ಇಲ್ಲದ ಪಾಠ ನಮ್ಮ ಇಲ್ಲದ ಗುಂಚಿರು. So guys, actually I am from English medium, but oh my god, my mom. ಅಷ್ಟೇ ಅಪ್ಡೇಟ್ ಮಾಡ್ಕೊಂಡು ಜವಾಬ್ದಾರಿಯನ್ನು. So according to the my sister is ಬಾತ್ಕೋಡಿ. So you know the duck. So my colleagues are don't know the Tulu, so that's why I talk. So ಹಾಗಾಗಿ ನಾನು ಸಾರಿ ಅಂಚಾದ ಯಾನು ಎಂಕ್ ಎನ್ನ ಬೇಲೆ ಡಿಪ್ಪನ. ನಮ್ಮಲ್ಲಿ ಅಕ್ಕ. So this is my darling sister. She is cute in photos only. The other time is angry bird. No, sorry. ಎನ್ನಕ್ಕ ಎನ್ನಕ್ಕ ಒಂದೆಟ್ಟು ಮಾತ್ರ ಮಸ್ತ್ ಕೊಡ್ಲು ಬಕ್ಕದ ಟೈಮ್ ಕೂಡ ಎನ್ನ ಆ್ಯಂಗ್ರಿ ಮಾಡ್ಕೊಂಡು. ಸೊ ನನ್ನ ಊರು ಬರ್ತಿದೆ. ಮಗಳಿಗೆ ಜೋಪಲ್ಲಿ ತುಂಬ.